ये वायवा ಮೊದಲು ಬಹನ್ ಬಾನ್ ಮಂದಿತ್ ನೀವ ಅಂತಕ್ಕೆ ನೀತೆಗೆ ಪೇನ್ ಗಿರ್ ಮತ್ತಾಗಿ ಮಿಹಿಗ ರೋಮ ಪೇನ್ ಮತ್ತಾಗಿ ಮಂತಾಗಿರೆ ಪತಿ ಪೇನ್ ಮೊದಲು ದೀಕ್ಷಾ ವಾಟೋ ಮೊದಲು ಬಹನ್ ಮಂದಿತ್ ನಿಮಗೆ दीक्षा वाट वालो दीक्षा वाट सिकुनु हाँ दीक्षा वाट वक्तोल्ले नोड बच्चों के पीवुर भक्ति की इंतो मित्ते के इच्छा पीवुर भक्ति सिल्ले जंगुबाई इत्ते के बतलांदु इनवल जंगुबाई अगर करी की इवल मनता ते प्रति मन से दीक्षा की जाना दीक्षा की इत्ते के ने कि जंगुबाई बतल इनवल वन पुरु पांता देशम ना पेन मनता ना हगन पेन मनता ना नई वेलेटा गुरु इनवल गलता ते प्रति मनसी बगटुर्गे सूडिरू ఇది యూట్యూబ్ మాత్రం దీక్ష వాడవాళ్ళకి ఏనా దీక్ష వాడతా పజన్ జంగుబాయి నిజమైన జంగుబాయి తెకిగే మంత సిల్లె బగాన్ సెల్లె పేన్గిర్ మందను మంత పేన్గిర్ మంత బతి ఇది రూపం సరి తాక్తే ಒಂದು ఖచ్చితంగా మార్గం పుట్టంత మునేత భవిష్యత్తుకి చెబుతా అంత तेनागा टोपली में मनता पेन को ना रोने पूजा की इंतो रोने मदंतन इते कादे आयो मुख्यम प्रति मानसिक भूमि में दवात और माको इतरिते दीक्षा वाटाना दीक्षा वाट पेन बतलिन तरिते पूर्ण दीक्षा ಅದು पूर्ण दीक्षा आंदो इंतेरना ಅದು ಓನ್ಕೆ ಸುಟ್ಕಿ ಅಲ್ಲ ನಮ್ಮಡ್ ಓನ್ ಬತ್ತಲ್ಗಿರಿ ವಾಸಲೆ ಇದು ಪೂರ್ಣ ದೀಕ್ಷಾ ಅಂದು ಇದು ಪಡಾನ ದೀಕ್ಷಾ ಅಂದು ಅದು ಓನ್ಕೆ ಸುಟ್ಕಿ ಅಲ್ಲ ಈ ದೀಕ್ಷಾ ಕೀತೋರ್ ವರ್ ಮಾಯಿನನೆ ಕರೆ ಅಂತ ಬತಿ ನನ್ನ ಸೈಡುನ್ ಮಂಜಿ ದೀಕ್ಷಾ ಬತ್ತಲ ಅಂದು ಇನ್ವಲ್ ಅದು ಮಹಾಪಾಪ ಮಾಸೆ ಅಂತ ಅದು ಓರ್ ಬತ್ತಲಿಂತರೋ ಅದು ಓನೆ ಸುಟ್ಕಿ ಅನ್ನ आणि ಮಾಮೋಡ್ ದೀಕ್ಷಾ ಮಾತ್ರ ಕಿಯನ इंके मिमेटू ಮೊದಲು ಬಹನ್ ಮಂದಿ ಟಿತಕ್ಕೆ ಇಂಕೆ ಮೇವ ತಾಕ್ವಲ್ ರೋನ್ ಬಹನ್ ತಾಕ್ಲಿ ಪೇಂದಾಗ ಇನ್ ಬತ್ತಲಿ ದೀಕ್ಷಾತ ನಿಯಮ ಬಹನ್ ಮಂತನಿ ಜನರಲ್ ಏನ್ ಮನೆಗೆ ಬಹನ್ ನಿಯಮ ಮಂತ ಜನರಲ್ ಮನ್ವಲು ಜರ ಆಡ್ಬಿಟ್ಟೆ ಆಸೆ ಮಂತ ಚಚ್ಚೋಲ ನಾರ್ಮಿನ್ ಮಾದ ಪೇಂತೆ ಮಂತ ಪತಿ ತಾಕ್ವಲ್ ಆಡ್ಮುಟೆ ಅಂತ ಶೋಕನೆ ಬಹನ್ ಆಡ್ಮುಟ ಶೋಕನೆ ते और नालो बकरा कोइतोर जंगबाई सोतोर ननगिर दाका शोकने वन पजेसन वालो आणि तीन वलवाय वाला से मन तपति निजమైన पुरुपिन वल जंगबाई इगेना से मन सुडा इगेना से मन बगन से ले ते पक्का पूस महाना बोरगिर मने दीक्षा वाटने ते प्रति मनसी वाटना पुर्तोर ಈ ಭೂಮಿ మీద పుడుతోర్కి ఓర్ వాటన వాడికే నిజమైన మార్గం నిజమైన మనసిನ వలు ಈಗ ಅನ್ಪಿಚಂತ ಬತಿ ನಾನು ಬಾಜು ಮನ್ಕ ನಾನು ಪೆರ್ಸಾ ಮಾಡ್ತಕ್ಕೆ ಆಯೋ ಒಂದು ಪುರುಪ ಆಯೋ ಇನ್ಕೆ ಬಾರಿ ತೆಗೆ ಮಹಾಗ ಗೋಣವಾನ ತಗ ಕೊಯ್ತುರ್ಗ ತುಡ್ಕುರ್ ಬಂತೆ ಬೋರೆ ತುಡ್ಕಲ್ ಮನೆ ರಂಜಾನ್ ವಾತೈತೆ ಕುಂದಿ ಮಹಾನ ಪಕ್ಕ ಮನ ಅಂತ ಮಾವ ಕೋಯ ಸಮಾಜನಾಗ ಇದು ಪಡನಯ ಅಂತ ಪೂಸ್ ಮಹಾನೇತಕ್ಕೆ ಬಹನ್ ಮಂದನೆಲ್ಲ ಸಂದಿ ಟಾವಾಯಿ ಮತ್ತೆ ಬೋರೆ ಮನ್ನೂರೆ నేడు జంగోలింగ దీక్ష పిస్తే జంగావతలు కాబట్టి నేడు దీక్ష పియాన పూస్ మహానాథ ಮಂದನ ಇಂಜರಿ ವೆಹಾನ್ ತೆರಿಂಕೆ ಮತ್ತೆ ಮೊದಲ್ತೆ ವೆಹವೇಕೆ ಮಿಡಲ್ಗಿರ್ ಮಂಜಿ ಮಂದಿರ್ ಹಿಂಗೆ ಊರು ರೋತರೋನ್ ವೆಹಿಂದ್ರೆ ಬೋನ್ ಬಹನ್ ವೆಹಿಂದ್ರೆ ಸಲ ಬತ್ತಿ इनके निमे दीक्षा साल में नाते पीती समझे आता 10 जन मीवस उड़सी 10 जन पियांತ ಮಿಜನ್ ಮಂತ್ರಿತಕ್ಕೆ ಅದು ವಿಲಡಗುರು ಗೋಷ್ಠಿ ಅಂದೆನ್ಕೆ నేనెన్కి 10 కుటుంబాలకు సుదర మాసర్ మంత बट्टी नालो सारों से पैकिंग तैयार आता नालो सारे कांडे तैयार आते नमड़ महागर उतर को मुगिर तैयार आता ई ना से मनता ते ನಾಟಕಿ ತಯಾರ ಅಂತಾರೆ ते इनके जंगबाई दीक्षा तक इन मन दीक्षा तक मनता जंगबाई इन दीक्षा तक मनता उन्दी बाया एकदम सड़ा ले अस्के नल्ला दे आता सरकला अस्के नल्ला दे आते थे के अल्ला दे आता बायन लागरते मोकरते सुई कोटा लागरते मोकरते मरासी ते भगवान था जंगबाई ये आइन था कटोले ना पेड़ी सूट आइन तो जंगबाई ना सोनवल सरे नेडो चकवाड़ तपाता इंगे बान इंगे अल्ला दे आता बायन सूट किसी ते सोनू रे पेन कना
काय जोडी घेतो पेंदा अद्दे मंत्र मडतो आता खारवाता गराडली बुग इर्तान जंगबाईनी बत्तलके काय जोडी के मडते बरोबर ही पिडी तक पातन सुडा రండ్లింబు పాతకే అలది ఆత భయ్యాలు ఒక 2 నిమిషాల లోపు ఏర్తుంగ్సుడే బాతల్ మాయినల్ చూడు ಈಗ ಜಂಗುಬಾಯಿನ್ ಬತ್ತರಿಗತೆ ನನ್ಸೆಲ್ಲೆ ಬೇ ಈ ತಲ ಅಂದ ಜಂಗುಬಾಯಿ ಇದ್ದು ಜಂಗುಬಾಯಿನ ವಲ್ಲ ತೇನ್ ಮರು ವಲ್ ಸಮಸ್ಯೆ ತರ್ಮಾಡುತ್ತಿಲ್ಲ जीव मनाल वेरी मात्रम जंगुबाई किया ना दीक्षा वाटा नहीं वाटना पिस्सी मनाल वेरी वाटा नहीं पति उदी गोटी माओ बतलिते के नन रांग तपे दीक्षा वाले को नसल रांग वा बतले ये रांग देखा वेल्ले का मत ये रांग तो नहीं है वे हवाया वे बता वेल्ले का मत ये रांग तो नन्नो वीर काम से ले जान दले लप्पंगिर इंदु नसल नियत से ले वीर लप्पंगिर मनते दीक्षा आवाड्सुकुन हाटोमुनाग बलिया अंतेर नमोटी चोर कठोर दीक्षा के इंतम नमोटी इन एट्टी मद अंतम पति चोर कठोर मद अंतम पेंदो लासी वीरकुन मनवल तरीका से लेते बारी आगा दुनिया तुन बारी तो हंती बारी आगा वेले मानती वेले वेले गमत इदु तोड़ दे बात अंगिदो वेले रिका में ड्रेस वार्स तेरी रिका शोक डेमो की डेमो की वेले गमत गिरांग सींदो నన్నేడు దీక్ష వాతకి నిజమైన మార్పు నిజమైన మనిషి ఇతకి బతి బగ్గాన్ సెల్లె ఇంకా ఖాళీ దానంగానే ಅದು ಪಿರ್ಸಿ ಡಗುರು ಆಸಿ ಪಿರುವಲು ಮಾತ ಮಾಮೂಲು ವಸ್ತಾಯಿ ಬಗನ್ ನಾಲು ಪದುಕುನ ಖಾರವತಗ ಆ ಬೂಡುಂಡೆ ಮಟ್ಟಿ ಸೆಲ್ಲಕಿ ಮಟ್ಟಿ ಹೆಲೆ ನಾಲು ಪದುಕುನ ಖಾರವತ್ ಪೊರೋ ಸಿಯೂನ್ ಚಿಟೆ ದಾನ ಅಂತ ಸಿಯೂನ್ ಚಿಟೆ ದಾನನ್ ಪೊರೋ ಸಾರೋನ್ ದಾನ ಪಿರನ ಇತ್ತೆ ಬಸ್ಕೆನ್ ಆಚಿಲ ಇದ್ ಗೊಟ್ಟಿ ಬಸ್ಕೆನ್ ಗಡೆ ಮಾಚೆ ಮತ್ತೆ ನೇಣ್ ನಾಕು ನಾಕ ಸೂಡ ಜಂಗುಬಾಯಿ ನಾನು ಪದೇ ಇಂತನು नेड अगर नाकुन साक्षा नेवा दिसवेक सोत्ते के नाड़ी तो कपड़ी वाटो नहीं तुम सीधा ही कपड़ी वाटो एकदम अद्द बत्ते पेंदुनु बोरगे दीक्षा वाट गेटो तलकड़तान मीर बतल पाजे बनता है तलकड़ गिर बते साक्षात नंदी कुन सूड का इन मटो इन मटो ಅದು ತಪ್ಪು ಅಂತ सड़का चाहे तेने कुन जायदाद पाजे ना ग्रोन पाजे राचा पाजे इंटू बती नी कुन सूड कटिन मट इन मट अद गोटी सूडा परविट सेले नन वित्नु ना इंತ ಮೈಂದು ನನ್ನು ವಿತ್ನು ಈ ತಲ್ ಜಂಗುಬಾಯಿ ಮಂತ ತೇನ್ ಮಾತ್ರ ತಪ್ಪಂಚನ ವಾಟ್ ಮಟೆ ಅಸಲೆ ವಾಟ್ ಮಟೆ आणि दीक्षा वारे सूड देख मोर काय जोड केमटू मोकरते मी ता दीक्षा इವಾಗ ಸೊತ್ತೆ ಕೀ ಮಡಗಿರೆ ಡೈರೆಕ್ಟ್ ಕೀ ಮಡಗಿರೆ ಮತ್ತೆ ದೀಕ್ಷಾ ವಾರಿ ಕೂಡ ಸೂತಿರ್ ಕಂಗ ನನ್ ಬೇಲೆ ಗಮತ ರಾಂಗದು ಗಮ್ಮತ್ ರಾಂಗದು ते इन मनता सोडा जंगुबाई ಇದೆಲ್ಲಾಸಿ ಇನ್ಕೆ ಬಾರಿತಕ್ಕೆ ಸಟ್ಟಿ ಮಹಾನತ ಅಕ್ಷರ ಮಂತ ಇದ್ಗಿ ಪೇಂದ ಮಹಾನಯ್ಯ మల్లగిరే పూసు మహానవాసరం అంత కాబట్టి నేడు ఇచ్చోడగురు చమత్కార్ చెప్తా తన ಭಾರತಕ್ಕೆ ಬರೋರು ನಾಟ್ನೂರು ಪಾಟ್ಲಾಲ ಒಂದು ಪಾಟ್ಲಾಲ್ ಮಂಜಿ ನನ್ನ ಬಾರಿ ನನ್ನ ನಾಟ್ನೂರು ಸುಧರಿಕೆ ಏನೈತೆ ಬಹನ್ ಬಂದ ನಂತರ ಒಂದು ಚೊಕೊಟ್ನ ಸರಿತ ಆಗ್ತಕ್ಕೆ ನಾಗಿರೆ ನಾಟ್ನೂರು ಕುನ್ಗೆ ಸುಧರಿಕೆ ಒಂದು ಸೊತ್ತ ಸಾಲೆ ಪೂಸ್ ಮಹಾನತ್ ಟೈಮ್ನಾಗ ತನ್ನ ವಾಸಿ ಬೇಟ ಮಾತು ಮೊಮ್ಮಡ್ಗಿರೆ ಅಸ್ಕೆ ಮತ್ತೊಮ್ಮೆ ನಾನು ಏನು ದೀಕ್ಷಾ ವಾಟ್ಕಂಜರೆ ಅಸ್ಕೆ ಆಲ್ರೆಡಿ ದೀಕ್ಷಾ ವಾಟ್ಕಂಜರು ಇತ್ತರು ಇತ್ಪಜ ಸೆಲೆ ಮಾಮೂಲಿ ಇತ್ತರು ಸೆಲೆ ಬಾಪು ನಿಮೆ ವಾಟ ದೀಕ್ಷಾ ವಾಟ ಚೊಕಟ ಅಂತಿ ಹಿಂಗೆ ರೀತಿಗೆ నేడు సాల్మెనాతరు నేడు వాసి మామూలు వెచ్చర్ మంతోర్తే ఊరు మాకును చూడతకే దీక్ష వాళ్ళకు చూడతకే రాంగ్ సీవాలి మా ఆయన వీరు ఖాళీ వాటి రికమ్ ಗೆಗೆಡು ಖಾಲಿ ಡ್ರೆಸ್ ವಾಡಿಸಿ ರಗಲ್ ಡ್ರೆಸ್ ವಾಡಿಸಿ ತಿರುಗಿ ಅಂತಾರೆ ಅದೇ ಟೈಮ್ ಪಾಸ್ ತಿರುಗಿ ಅಂತಾರೆ ಇಂಜರೆ ತನ್ನ ರಾಗ್ ಸೀವಲ್ ಮಾಯಿನಲ್ಲಿ నేడు ಒಂದು ಕಚೋಡಗುರು ಚಮತ್ಕಾರ ಆತೈತಕ್ಕೆ కాబట్టి మీ బెడ్గిరి ఇన్కి బోర్గే బది దుక్కులు మందార్ బది గండం వాయర్ అంటే బతల్గిరి వాయర్ నేడు ಸಾತರೋರು ಮಾಯ್ನಲ್ಗಿರೆ ನೇಡು ಪಿಸ್ತೋರಿತೆಗೆ ಇಚೋಡಗುರು ಚಮತ್ಕಾರ ಮಂತತೆ ನೇಡು ಬದ್ಗಿರಿ ದುಃಖ ಮಂದಾರ್ ಮತ್ತೆ ಗಂಡಂ ಮಂದಾರ್ ಉಂಡೆ ಬದ್ದೆಲ್ ಬತ್ತಲ್ಗಿ ಸಂಕಟ ಮಂದಾರ್ತೆ ನೇಡು ಮೀವ ಸೊಡಿಯಾರು ಸೊಡಿಯಾ ಅಂತ ಇಂಜರೆ ತನ ಪಟೇಲೆ ಮಾಕು ಪ್ರೂಫು
మా ఊరు భీమ్జీ కూడా తోరు పటేల్ పోపిన్కే మీకు మీవా మునే వెస్టర్ మంతరు నేను బగగిరి మాట్లాడు భారతదేశంలాగా హరేక్ రాష్ట్రంನಾಗ మా పోతున్నంತೆ ఊరు కంపల్సరీ ಇದು ಮಾವ ಜಂಗುಬಾಯಿನ ದೀಕ್ಷಾ ವಾಟನ ನೇಡು ಯಾದಿತಾಲ್ ತೊಲ್ಲೆ ಬಹನು ಯಾದಿತಾಲ್ ಮಾವ ಜಾತಿತುನ್ ಬಹನ್ ತೆಡ್ತಾ ಅದ್ವೇಸ್ ನೇಡು ಮಾವ್ರ ಪಟೇಲ್ ತುನ್ಗಿರೆ ನೇಡು ಓರಿಚೋ ಸಾಲ್ಕು ಪೇನ್ ಮತ್ತ ರೋನ್ ಪೇನ್ ಮತ್ತ ಬತ್ತಿ ಓರ್ ಯಾದಿತೇನ್ ಮತ್ತ ಮತ್ತೋರ್ నేను బస్కే దీక్ష వాడతారు అసకే నేను తనగిరే యాది తలపేస్తోర్తే నేను నాట్ నూర్కున్గిరే నేను 10-15 ಜನకు నేను ಮಮ್ಮಿ ದೀಕ್ಷಾ ವಾಟಂತ ಮಿಜೆ ತಯಾರಾತ ರೀತಿಗೆ ಊರಾಗಿರ ಸಂಕಟ ಗಂಡರ್ ಪತಾಲ್ಗಿ ಮಂದಾರ್ತೆ ಹಠ ಮಾಂತ आणि ಊರ್ಗಿರ ಸುದ್ರ ಮಾನಿರ್ ಇಚೋಡಗುರು ಚಮತ್ಕಾರ ಮಂತ ಮರಡ್ ಬದೆ ದುಸರೋ ಪೇಂದಾಗ ಸೊನ್ವಲ ಅವಸರಂ ಸೆಲೆ ಬದೆ ದುಸರೋ ಧರ್ಮತಾಗ ಸೊನ್ವಲ ಅವಸರಂ ಸೆಲೆ ನೇಡ್ ಮೀಮೆಟು ಮೋರಿಗೆ ಭಕ್ತಲ್ಲಾಗೋರು ಮೋರೆ ಬತೈಲಾಗೋರು ಮೀಮೆಟ್ ಖಾಲಿ ಮೀಮೆಟು ఉంది మహన దీక్ష పీತೆಕೆ మీకును ಜಂಗುಬಾಯಿ ಬತಲ್ಗಿರ ಸಂಕಟ ಗಂಡಂ ವಾತಿಗಿರೆ ನೀವು ಹಟಿಕಿ ಅಂತ ನಿಮ್ಮೆಟಿಗೆ ನಾಲು ಜಾಗ ಹೀಗೆ ಸೊನ್ವಲ ಅವಸರಂ ಸೆಲೆ ಆಗ ಸೊನ್ವಲ ಅವಸರಂ ಸೆಲೆ ಇಚ್ಚೋಡಗುರು ಚಮತ್ಕಾರ ಆತ నేడు మావూరు పటేల్ ఇచ్చోడగురు వేస్తారు చమత్కార్ మీకు సందీర్కే జై సేవ